Good morning ಸೊಲ್ಮೆಲು ಮಾತೆರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಇಂತಲೆ ಕಾಂಡೆ ಕಾಂಡೆನೆ ಬಾನ ಬಾರಿ ಕ್ಲೀನ್ ತೋಜುಂಡು, ಬ್ಲೂ ಬ್ಲೂ ಅದು ಅಂಚೊಂತೆ ಮೋಡ ಉಂಡು, ದುಂಬು ಕಾಯೊಂದುಂಡು ಕಾಂಡೆನೆ. ಎಂಕ್ಲೆಗಿನಿ ಕಾಂಡೆಗ್ ತಿಂಡಿ ದೋಸೆ ದೋಸೆ ಉಂದು ನೆಕ್ ಈನ ಪಂಡ ಬನ್ನಂಗಾಯಿ ತಾರಾಯಿ ಪಾಡ್ದೆ ಬೊಕ್ಕ ಚೂರು ನುಪ್ಪು ರಡ್ಡೆ ಬಗೆ ಪಾಡ್ದು ಕಡೆದು ರಾತ್ರಿ ದಿದಿತ್ತೆ ಕಾಂಡೆ ದೋಸೆ ಮಲ್ತುನ. ಐನ್ ನನೊರ ಮಲ್ತುದು ರೆಸಿಪಿ ಮಲ್ತು ತೋಜ್ಪವೆ ಎಂಚ ಪಂದ್ ನೆಟ್ ತೋಜ್ಪದಿಜಿ ತೋಜ್ಪವೊಂದಿಜ್ಜಿ ಎಡ್ಡೆ ಟೇಸ್ಟ್ ಆಪುಂಡು, ರುಚಿ ಆಪುಂಡು ಬೊಕ್ಕ ಎಡ್ಡೆ ಆಪುಂಡು ದೋಸೆ ಪೂರ ಒಂಥರ ಸ್ಮೂತ್ ಮೆತ್ತನೆ ಆಪುಂಡು. ತೂಲೆ ಲಕ್ಕನಗ ತೋಜುಂಡು ಬನ್ನಂಗಾಯಿ ತಾರಾಯಿ ಆವೊಡು. ಮೂಲು ನಮ್ಮ ಲತ್ತಂಡೆ ಕೊಯ್ತೇರು ಇಂಚ ಮಲ್ಲ ಮಲ್ಲ ಲತ್ತಂಡೆ ಆಪುಂಡು, ಇಂಚ ಕೆಂಪು ಕಲರ್ ಬರ್ಪುಂಡು. ಎಲ್ಲೆಲ್ಲ ಲತ್ತನು ಪೂರ ಕೊಯ್ತು ನಾನು ಏನೇಕಂದು ಕೊಯ್ತೇರ ಗೊತ್ತಿಜಿ ಮಾರೆ, ಪೂರ ಕೊಯ್ತೇರು. ಮಂಗೇರ್ಲು ಬತ್ತನ ತಿನ್ಪಂದು ಕೊಯ್ಯರ ಏನನ್ನು ಗೊತ್ತಿಜಿ, ಇನ್ನ ಇಲ್ಲಡ್ಲ ಏರ್ಲು ಇಜ್ಜ ಆರ್ಲ ಇಜ್ಜೆರ್ ಅಮ್ಮಲ ಅಂಚ ಅವುಲ ಪೂರ ಕೊಯ್ಯರ. ಇಂಚ ಮಲ್ಲ ಮಲ್ಲ ಆಪುಂಡು ಉದ್ದ ಉದ್ದ ಇಂಚ ಸಣ್ಣ ಪಂಡ ಬಜಿ ಸಣ್ಣ ನನ್ನ ಸುಮಾರು ಬುಲೆ ಇತ್ತಂದಲೆ ಒಂದೊಂತೆ ಕಲರ್ ಬತ್ತುಂಡತ ಒಂದು ನನಲ ಏತ್ ಕಲರ್ ಬರ್ಪುಂಡು ತೋಜಿಪತ್ತುಲೇನ. ಒಂದೊಂಜಿ ಬಿತ್ತುಗಂದು ಕೊಯ್ದಿತ್ತು ನಾನು ಬುಲೆದ್ನ ಇನ್ನು ಕೊಯ್ದೀತನ ಇಂಚ ಕಲರ್ ಬರ್ಪುಂಡವು ಪೂರಲ ಲತ್ತಂಡೆ ಬುಲೆಂಡ ಒಂದು ಎಡ್ಡೆ ಬುಲೆದ್ನ ನಾನು ಬಿತ್ತುಗಂದು ಕೊಯ್ಯಿನ ಒಂಜಿ ಈತ್ ಕಲರ್ ಬರ್ಪುಂಡು. ಆರವೇನು ದಾಯೆಂದು ಕೊಯ್ತೇರ ಗೊತ್ತಿಜಿ ಪೂರ ಒಂಜಿ ಈತದ ಸಣ್ಣ ಸಣ್ಣ ಒಂದು ಮಲ್ಲ ಮಲ್ಲ ಆಪುಂಡು, ಉದ್ದ ಉದ್ದ ಆಪುಂಡು. ಒಂದು ಉದ್ದ ಉಂಡಾತ ಇಂಚನೆ ಉದ್ದ ಆಪುಂಡು, ಕಲರ್ ಬತ್ತಿಜ್ಜ ಇತ್ತಲ್ಲ ನನ್ನಲ್ಲ ನೆತ್ತಲೆ ಕಡೆ ದಪ್ಪ ಆಪುಂಡು ಮಾತ್ರ ಭಾರಿ ಟೇಸ್ಟ್ ಒಂಜಿ ಲತ್ತಂಡೆ ಭಾರಿ ರುಚಿ. ಯಾನ ಒಂದು ಒಂಜಿ ರೋಡ್ ಸೈಡ್ ಒಂಜಿ ಗಿಡ ಕೊಡ್ಡಿದಿತ್ತಂಡೆ ಪೆತ್ತ ತಿಂದದೊಂಜಿ ಎಲ್ಯ ಇತ್ತು ಒಂಜಿ ಚಿಗುರು ಬತ್ತಿತ್ತಂಡು ಐನ ಏನು ಪೊರ್ತು ಒಂದು ಬತ್ತದು ಮೂಲು ಇಲ್ಲಲ್ಲಿ ನಡ್ತಿನ. ಈ ವರ್ಷ ಅತ್ತು ಕರಿನ ವರ್ಷ ನಡ್ತಿನ ನಾನು, ಈ ವರ್ಷ ರಡ್ಡು ವರ್ಷ ಆಂಡ್ ತೋಜುಂಡು. ಅವು ಒಂಜೊಂಜಿ ಲತ್ತಂಡೆ ದೆತ್ತಿದೀದು ವರ್ಷ ವರ್ಷ ಎಲ್ಲ ಪಾಡ್ನ. ಈ ವರ್ಷ ಮೂಜಿ ವರ್ಷ ನನ್ನ ಆಪುಂಡು ದೆತ್ತ ಎಂಕಲಾಯ್ತು ಒಂಜಿ ಬಿತ್ತು ಪತ್ತುದು. ಈ ಸರ್ತಿ ಅಂತ ಗಮ್ಮತ್ ಆತನು ಮಾತ್ರ. ಈ ಜನ ಒಂತ ಒಂತ ಆಪುಂಡು ನಾಲ್ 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 ಆಪುಂಡು ಅಂಚ ದಪ್ಪಾದು ಎಡ್ಡೆ ಬುಲೆಂಡ ಚೂರು ಜಾಸ್ತಿ ಆಪುಂಡು ಕಜಿಪು. ಬಜಿ ಕಿನ್ಯ ಪಂಡ ಬಜಿ ಕಿನ್ಯನ್ ಪೂರ ಕೊಯ್ತೇರಾರು. ಉಂದೊಂಜಿ ಉಂಡು ಉಂದು ಬೇತೆ ಲತ್ತಂಡೆ ಆಯ್ತಾ ಬಳ್ಳಿ ತೋಜ್ಪವೆ ಆಯ್ತಾ ಬಳ್ಳಿಲ ಒಂಥರ ಕಲರ್ ಚೇಂಜ್ ತೋಜ್ಪವೆ ಇಂಚ ಉಂದು ಉಂದು ಆಯ್ತಾ ಉಂದೇ ಒಂಥರ ಕೆಂಪು ಕಲರ್ ಇಂಚ ತೋಜುಜ ಅಂದ್ ಕಲರ್ ಕೆಂಪು ಆಯ್ತಾ ಬೂರ್ದ. ಆ ಬೊಕ್ಕೊಂಜಿ ಬೊಕ್ಕೊಂಜಿ ತೋಜ್ಪೆ ಆಯ್ತಾ ಅವು ಒಂಜ ದನ್ನ ಗಿಡ ಉಂಡು ಅವು ಇತ್ತ ಒಲ್ಪ ಉಂಡು ಉಂದು ತೋಜೊಂದಿಜ್ಜಿ ಇಂಕ್ ಮಾತ್ರ. ಆ ಬೊಕ್ಕೊಂಜಿ ಉಂಡು ಉಂದು ಉಂದು ಬೇತೆ ಉಂದು ಬುಲಿಯದು ಉಂದು ಬೇತೆ ಲತ್ತಂಡೆ. ಈತ್ ಬುಲೆವೊಡು ಈತ್ ಆಂಡಲ ಆವೊಡು ಈತ್ ದಪ್ಪ ಈತ್ ತೋರಂಡಲ ಆವೊಡು ಲತ್ತಂಡೆ ಕಜಿಪು ಮಲ್ಪೊಡು. ಅವುಲ ಮಂಗೇರ್ಲು ಬತ್ತಂಡ ದೀಪೂಜ ಮಾತ್ರ ಮಂಗೇರ್ಲು ಬತ್ತಂಡ ಪೂರ ತಿನ್ಪ. ಪೀರೆದ ಬೂರು ಪೀರೆದ ನೆನೆ ಆತುಂಡು ಹೂವು ಇಟ್ಟುಂಡು ನೆನೆ ಹೂವು ಮಾತ ತೋಜುಂಡು ಒಂಜಿ ಆತುಂಡು. ದಾನೆ ಪುಚ್ಚೆ ದಾನೆ ಚಿನ್ನು ಮುಂಚಿದ ಬಿತ್ತು ಬಾರ್ದಿರುನು ರಾಶಿ ರಾಶಿ ಉಂಡು. ನಾನು ಇನ್ನು ಬೇತೆ ಎಂತ ಮಲ್ಲ ಬೊಕ್ಕ ಬೇತೆ ದಿತ್ತು ನಡ್ತಿನಿ ಕೆಂಬುಡೆದ ಬಾರ್ದಿರು ಕೆಂಬುಡೆದ ಪಾಡ್ದಿತ್ತು ಅವು ಕೂರ್ಲಿ ಒಂದು ತೋಜುಂಡು ಲಗಾಡಿ ಮಲ್ತು ಒಂಜಿ ಗಿಡ ಉಂಡು. ಮುಂಚಿದ ಬಿತ್ತು ಮಾತ್ರ ಸೋಕು ಬರ್ತದೆ. ಮೂಲೊಂಜಿ ಪೂವ ಆತುಂಡು ಅಮ್ಮನೆ ಕೊನೊಂದತ್ತು ನಡ್ತಿನ ಮಂಜು ಉಂಟು. ಯಾನು ಶಾಪುಗು ಬತ್ತಿತ್ತೆ ಈ ಪಿಲಿ ವೇಷದಾಕಲು ಬತ್ತಿತ್ತೇರು ಎನ್ನ ಮಗೆ ಒಂಜಿ ಐನ್ ತೂದು ಪೋಡ್ತುರ್ದು ಮಿಶಾನ್ ಅಡಿಟ್ ನೂರ್ದು ಕುಲ್ದಿ. ಅದು ಯಾನ್ ಅಂಗಡಿ ಹೋಗ್ಬೇಕು ಬಲ್ತು. ಸಾರಿಗೆ ಫಾಲ್ ಪಾಡೊಂದಿಲ್ಲ. ಕೆಲವೆರ್ ಎಂಚ ಪಾಡುವೆರ್ ಪಂಡ ಒಂಜಿ ಸೈಡ್ ಸ್ಟಿಚಿಂಗ್ ಮಲ್ತ್ ಬೊಕ ಒಂಜಿ ಸೈಡ್ ಹೆಮ್ಮಿಂಗ್ ಮಲ್ಪುವೆರ್. ಯಾನ್ ಅಂಚನೆ ಮಲ್ತೊಂತೆ ಫಸ್ಟ್ ಫಸ್ಟ್ಗೆ. ಐದಕ್ಕ ಒಂದು ಜಾಸ್ತಿ ಮಿನಿ ಬೇಲೆ ಇತ್ತುಂಡ ಯಾನ್ಲ ಯಾನ್ ಇತ್ತೆ ಎಂಚಿನ ಮಲ್ಪು ಪಂಡ ರಡ್ಡ್ ಸೈಡ್ಲ ಸ್ಟಿಚ್ ಪಾಡ್ನ ಇಂಚ ಒಂಜಿ ಸೈಡ್ ಸ್ಟಿಚ್ ಪಾಡಿಯಂಡ ಐದು ಬೊಕ ಒಂಜಿ ಸೈಡ್ ಹೆಮ್ಮಿಂಗ್ ಮಲ್ತೊಂತೆ. ತೂಲೆ ಯಾನ್ ಮೂಲು ಮಲ್ತೊಂದುಲ್ಲೆ. ಒಂಜಿ ಸೈಡ್ ನಮ್ಮ ಸೀರೆದ ತಿರ್ತುದ ಸೈಡ್ಗೆ ಫಸ್ಟ್ ಸ್ಟಿಚ್ ಪಾಡ್ವತ. ಇಂಚ ಪಾಡ್ದ್ ಬೊಕ್ಕ ಐನ್ ಪಿರ ಮಿತ್ತುದ ಸೈಡ್ ಮಲ್ಪೊಡು ಒಯ್ತ್ ಪಾಡೊಡು ಆ ಸೈಡ್. ಒಂತೆ ಎಂಕ್ ಒಂತೆ ಬೇಲೆ ಸುಲಭ ಅಂದ್ ಆಪುಂಡು ಇಂಚ ಪಾಡ್ಂಡ. ಇಜ್ಜಿಂಡ ಹೆಮ್ಮಿಂಗ್ ಮಲ್ತೊಂದು ಮಲ್ತುಂಡ ಮಸ್ತ್ ಪೊರ್ತು ಆಪುಂಡು ಎಂಕ್. ಐಕ್ ಯಾನ್ ಇಂಚ ಸುಲಭೊಡು ಪಾಡುನಿ. ಐನ್ ಎನ್ನ ಮಗೆ ವೀಡಿಯೋ ಮಲ್ತುನ. ಲಾಸ್ಟ್ ಆಂಡ್ ಎಂಡ್ ಪಾಡಿಯೆ. ರಡ್ಡ್ ಸೈಡ್ ಪಂಡ ಗೊತ್ತಾಪುಜಿ ಹೆಮ್ಮಿಂಗ್ ಮಲ್ತುನ ಸ್ಟಿಚ್ ಮಲ್ತುನ ಅಂದ್ ಗೊತ್ತಾಪುಜಿ. ಚೂರ್ಲ ಅಂಚಿ ಇಂಚಿ ಆಪುಜಿ ಪಂಡ ಜಾರ್ನ ಬೊಕ್ಕ ಏಯ್ನಲ ಆಪುಜಿ. ಕರೆಕ್ಟ್ ಬರ್ಪುಂಡು, ಕರೆಕ್ಟ್ ಪಾಡೊಡು ಮಾತ್ರ, ಕರೆಕ್ಟ್ ದೀದ್ ಸ್ಟಿಚ್ ಪಾಡೊಡು. ಐತ ಬ್ಲೌಸು ಐತನೆ ಸಾರಿದ ಎಂತ ಕೊರೊಡು ಪಂದ್ ರೆಡಿ ಮಲ್ತೆ. And simple blouse ದಾಲ ಡಿಸೈನ್ ಪೂರ ದಾಲ ಇಜ್ಜಿ ನಾರ್ಮಲ್. ಇಂಚ ಸ್ಟಿಚ್ ಮಲ್ತುದೆ. And ready and ಅಂಕಲ್ನ ಊರುಡು ಒಂಜಿ ಮಂಗರ್ಲದ ಒಂಜಿ ಭಯಂಕರ ಉಪದ್ರ ಮಾರೆ ಓಲ್ಲ ಇಪ್ಪಂದು ಮುಲ್ಪದ ಲೆಕ್ಕ ಪಾಡ್ದ ಬೊಂಡ ರಡ್ಡ್ ಬೊಂಡ ತಿಕ್ಕುಂಡು. ಐಕ್ಲೆನ ಮುಲ್ಪ ಇತ್ತುಂಡಲ ದೇರ್ನಲ ಪೋಪುಜ ಮಾರೆ. ಒಂಜಿ ಒಂಜಿ ತಾರೆಡ್ ಒಂಜಿ ಒಂಜಿ ಇಜ್ಜಾಂದ್ ಏಪಲ ಅಂಚನೆ. ಮಂಗೆರ್ಲು ಬತ್ತುದಿನಿ ಪೂರ ಇತ್ತಿನ ಬೊಂಡ ಪೂರ ಸಾಧಾರಣ ಪರ್ದು ಪೋತ. ತಾರೆಡ್ ಪೂರ ಅವು ಪೂರ ತಾರೆಡ್ ಪೂರ ದೀತ. ಕೆಲವು ಐನ್ ಪರ್ದ ಒಲ್ಲೆ ದೀತ. ಓ ಮುಲ್ಪ ನಿಕ್ಕ ಬಾರೆ ಮಗರ್ದಿತ್ತುಂಡು ಐನ ಕಾಯಿನ ಪೂರ ತಿಂತ. ಪೂರ ತಿಂತ ಸಾಧಾರಣ ಗಡಿ ಮಲ್ತದ. ವಾ ಉಲ್ಲೊಂಜಿ ಇತ್ತುಂಡು ರೋಡ್ ಸೈಡ್ ಕೆಯ್ಯಿ ಆತುಂಟು. ಕುರಲ್ಲಿ ಚೋಕುರೋಚಿ ಸುಮಾರು ಬಾರ್ ಚೋಕು.